ದಲ್ಲಿ ಪೋಪು ಪೋಗುಣ ತಾರೊರಮ ಕೋಡಿ ಯಮುನಾ ತೀರದಲ್ಲಿ ಬಾದಾಮ್ ಬಾದಾಮ್. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನಿ ಕಾಂಡೆಯನು ಪರಿನಿ ದೋಸೆ ಮಂತಂದಲ್ಲೇ ರೆಸಿಪಿ ನಿಕ್ಲಟ್ಟಿಗೆ ಶೇರ್ ಮಾಡ್ತಿತ್ತೆ. ನಾನು ಪಗ ಫಸ್ಟ್ ಟೈಮ್ ಮಾಡ್ತೀನಿ. ಇದು ನಂಗೆ ಮಸ್ತ್ ಇಷ್ಟ. ಅವು ಅಂಚ ಕುಡೋರಷ್ಟು ಮಲ್ತಂದಲ್ಲೇ ಶೋಕ ಆಪನ್ ಮಾತ್ರ ನಮಕ್ ಎಪ್ಪೆರ ಪುರ ದಾಲ ಪಂಗ ಆಪುಜಿ ಕಾವಲಿಗೆ ಪತ್ತುಲು ಒಂಚ ಪುರ ದಾಲ ಅಜ್ಜಿ ನಮ್ಮ ಮಗಲ್ ತಿನ್ಪುಚಲ್ ಮಾತ್ರ ಅವಳು ಅಲ್ತುಲೆ ರಿಪೇರಿ ಮಂತೊಂದು ಅಪ್ಪಿ ಕೊಡ್ತುನು ಬಟ್ಟಲ್ದು ಇಡೀ ದಕ್ಕದಾಲು ಅಲ್ಲೊಂಜಿ ಬಾಲೆಗೆ ತಿನ್ಪದಾಲು. ಮೇಡಮ್ಗೆ ಇನಿ ಕಾಂಡೇನೆ ಲೋಷನ್ ತೋಜಿದು ನನ್ನ ಅಂಚ ಅವು ಬೋಡು ಉಂದು ನೋಡಿ ಉಡ್ದೋನಿಯರೆ ವಾ ವಾ ಉರ್ದಾಟಿಗೆ ಯಾವ ಯಾವ ಮೂಲಿ ಇಡೀ ಪಸಾಯ್ತವನು ಛೀ ಇಡೀಕ ಯಾವ ಮಗಳು ನನ್ನ ಯಾವ ಪನ್ನ ಪುರ ಬೋಡೆ ಪುರೆ ಕುಜಲ್ಲಿ ಖಾಲಿ ಮನ್ಪೇರ ಬುಡುಪು ಚಾಲು ಹಾಲು ಪನ್ನ ನೀ ಅವಡು ಅಲ್ಲ ಪಿರಾವು ಪೋದೆನ್ನ ದೋಸೆ ಮೂಲ ಕರೆಂಚಿ ದೋತುನಿ ಮುಂಚೆ ಬಾಲೆಗೆ ಪೂರ ಅಂದು ಲೋಷನ್ ಪೂಜೆನಿಗೆ ನೈ ಮೇಡಮ್ ಮೋಟು ಪಟ್ಲು ದೂಪ್ನಿ ನಾಯಿ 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 ಬೆರಿಯತ್ತುಂಡೆ ಚಿಂಗಮ್ನು ಚಿಂಗಮ್ ತುಲೆಂಗ್ಲ ಮೇಡಮ್ನ ತುಲೆಂಗ್ಲ ಮೇಡಮ್ ಮೇಡಮ್ ಆ್ಯಕ್ಟ್ ಪೂರ ಮನ್ಪಲ್ ಗೊತ್ತುನೈತೆ ಹೇರ್ ಪೂರ ಕಟ್ ಮಲ್ತೀನಿ ಅದಾದ ಮಗಳು ಇಂದು ದಾದ ಪೂಪಿ ಬಲ್ಲ ಬರ್ತ್ಡೇ ಡೆಕೋರೇಷನ್ ಇಂಚಿತ್ತೀನಿ ಅವು ಮಸ್ತ್ ಶಾರ್ಟ್ ಮಾತ್ರ ಒಂದು ಈಗ ಜಿಗ ಜಿಗ ಅಂತ ಶಾರ್ಟ್ ತಿಕ್ಕೊಂಡು ಯಾತು ಇದ್ದಲ್ಲ ಬರ್ಪುಜವು ನಮ್ಮ ಬೇತೆ ಎಕ್ಸ್ಟ್ರಾ ತೊಗೊಂಡು ಬೋರ್ಡೆಲ್ಲ ಅಂಚ ಪೂಪಿ ಈ ಪೂಪಿ ಮಾತ್ರ ಬಾರಿ ಶೋಕ್ ಉಂಡು ಮತ್ತೆ ಮಗ್ಲ ಬಲೂನ್ ಪೂರ ವಾವ ಕಲರ್ ಉಪ್ಪುಂಡು ಈ ಕಲರ್ ಪಂದೆ ಇತ್ತು ಶೋಕ್ ಒಂದು ಮಾತ್ರ ಬಲೂನ್ ಹತ್ತು ಒಂದು ಬಲೂನ್ ತುಕುನಿ ಹತ್ತತೆ ಮಗಳು ಬಟ್ ಅವು ತೋಜುನಾಗ ಬಲೂನ್ ದಂಚನೆ ತೋಜುನು ದಾದಾ ಬೋಡು ಬಲೂನು ಬಲೂನ್ ಇಜ್ಜಿ ಬಲೂನು ನಾನೆಲ್ಲ ಅಂಜ ಅಮ್ಮನ ಬರ್ಡೇ ಬಲೂನ್ ಕಟ್ಟೋಡು ಬಾಬಾ ಬಾದಾಮ್ ಬಾದಾಮ್ ಇನ್ನದಾಯ್ತು ಉಂಗ ಎಫಿ ವತ್ತ ಉಪ್ಪುಕ ನಮಕ್ ತಿಕ್ಕನ ಬಾದಾಮ್ ದಾನೆ ಆತದ ಮಲ್ಲೊಪ್ಪುನಿ ಪೇಂಟದ ಕಾಸಿ ಗೊಬ್ಬರ ಆಡ್ಬೇಕು ದೈಕ ಪಜ್ಜಿಲ್ಲ ಗೋರಿಂಗಿಚ್ಚಿ ಏತು ಮಲ್ಲಂಡು ತುಳು ತೆಪ್ಪಿರೇದು ಬಂಗಾದ ಅಂಚನೆ ಐಕಾತ ರೇಟ್ ಆಯ್ತ ಮಿಷಿನ್ ಉಪ್ಪು ತೆಪ್ಪಿರೆ ಚಾಪರ್ರೆ ಕುಲ್ಲುನಿ ಒಂಜಿಗೆ ಕಾಯಿನ ದೋಸೆ ಇತ್ತು ನಾನು ತಿನ್ಪುನಿ ಬಕ್ಕ ಅಂದೆಕ್ಕದಾಲ ಬೋರ್ಡ್ ಪಂದಿಜ್ಜಿ ನಮಕ್ ಚಟ್ನಿ ಪುರ ದಯಪಣ್ಣೆಕ್ಕಿ ಕಾಯಿ ಮುಂಚಿ ಶುಂಠಿ ಪುರ ಪಾಡ್ದ ನಮ್ಮ ಅಂಚ ಕೊಂಚ ಕಾಲ್ ಗ್ಲಾಸ್ ಚಾ ಅದೇ ಮೇಡಮ್ ಪರ್ಪರ್ ಅಪ್ಪಿ ಬೋಡೆ ಮೇಡಮ್ ಡ್ಯಾಡಿ ಪಿದ ಇಲ್ಲರು ಪೋಲೆ പറന്ന് തിന്നൊന്നുമില്ലല്ലോ നല്ല പപ്പ പറന്ന് പോറിയല്ലേ ഇത് ನಾನು ಬೊಡಿಂಡೆ ಅಪ್ಪಿ ಬೋಡೆ ಅಪ್ಪಿ ಅಪ್ಪಿ ತಿನ್ಪೇರು ಮೇಡಮ್ ಎಕಡೆ ಕೊರ್ನಲ್ಪ ನಿಂಡು ಅವು ಅವು ಬೇರೆಗ ನಾವು ಮಮ್ಮಿಗೆ ಈರ್ ನಾನೇ ಅಮ್ಮಗೆ ಬೋಡವು ಮಮ್ಮಿಗೆ ಬೋಡವು ಮಮ್ಮಿಗಂದುವಾ ಮೇಡಮ್
చాలా తిన్నాను తినుకుని ఇచ్చాలత ఏమన్నా కష్టం ಡ್ಯಾಡಿ ಮೇಡಮ್ ಜೆತ್ತ ಲಕ್ಕದ ಅಂದಿತ್ತೆ ಚೋಚಿಗೆ ಲಕ್ಕದ ಚೋಚಿ ಬೋರ್ಡ್ಗೆ ದಾತ ಬೋಡ್ಲಿಶು ಡ್ಯಾಡಿ ಕೊಂತನ ಚೋಕಿ ಬೂವ ಬೋನಾ ಕೊಂತನ ಡ್ಯಾಡಿ ಕಮಲ್ತುಲೆ ಬೂವ ಬೋನಾ ಕೊಂತಾರೆ ಡ್ಯಾಡಿ ಚೋಕಿ ಅಂದ ಒಂಜಾಡು ತಿಂದದು ನಿನ್ನೆ ಕಡೆ ಇಂಕ್ ಪಂದು ಕೊಡ್ದಿತ್ತಲ್ಲ ಇರ್ತಿಲ್ಲ ನಮ್ಮ ಪಂದು ಇತ್ತಾಳೆಗೆ ಬೋರ್ಡ್ಗೆ ಅವು ಯಾವತ್ತೆ ಚೋಚಿ ಬೋರ್ಡ ಖಾಲಿ ಚೌಕಿ ಖಾಲಿ ಅಂಡ ಅವೇ ಚಾಕಿ ಬೋರ್ಡ್ಗೆ ಚೌಕಿ ಡ್ಯಾಡಿ ನಂಗೆ ಡ್ಯಾಡಿ ಕೊಂತನ ಚೌಕಿ ಬೂವ ಬೋನ ಕೊಂತನಿಯಾ ಚೌಕಿ ತಿಂದದ್ದು ಇಡೀ ಮೋನಡಾರಿಪ್ಪ ಅವನ್ನೇ ತೆಕ್ಕೊಡು ನನ್ನ ಮೀದು ಶೋಕ್ ಜಪ್ಪುನ ಬಿಡ್ದು ಡ್ಯಾಡಿಗೆ ಎಂಕಿ ನೀ ಎತ್ತು ಪೊರ್ತಾಂಡ್ ಪಂಡ ಮಲ್ಲ ಒಂಜಿ ಡ್ರೆಸ್ ನಾಡ್ರೆ ನಮ್ಮ ಮಲೆ ಬರ್ಡೇ ಕೊರ್ನ ಡ್ರೆಸ್ ಫಸ್ಟ್ ಡೇ ಬರ್ಡೇ ಕೊರ್ನ ಮಲ್ಲ ಅಪ್ಪನ ಬಂದೆತ್ತಿದ್ದಿತ್ತೆ ಓಣ್ ಪಂದು ನಾಡ್ನ ನೆಂಚು ಬೇಲೆ ಅಂಡಿನಿ ಅವ್ವ ಅಂದ್ ಗುಡ್ಡ ಹಠ ಮಂತದು ಖರ್ಜೂರ ಕೊರಿ ಅವು వచ్చి ಆ್ಯಪಲ್ ಕೊರಿ ಅವು వచ్చి ಚೇಕಿ చోకి దిక్కుదానా ట్యాంక్ యూ రెండు అంట ట్యాంక్ యూ పని పునించలిషు ఎన్నాత అండ్ చాక్ಲೇಟ್ ಪೂರ ಮುಗಿನ್ ನಾನು ಇಜ್ಜಿ ನಂದು ಮುಗಿದು ಬೋರ್ಡ್ ನಂದು ಏನು ನೋಡಿ ಅಜ್ಜ ನಡಿ ಒಪ್ಪನೆ ಹಾಯ್ ಫ್ರೀತೆ ತೂಲಂಬಲೇನು ಮೇಡಮ್ನು ಜೋರ ತಳಿತೆ ಚಾಕ್ಲೇಟ್ ಪೂರ ತಿಂದೊಂದು ಹಾಯ್ ಫ್ರೆಂಡ್ಸ್ ಏನು ಸೊಲ್ಲಡ್ಬೋದೆಲ್ಲ ಮಸ್ತ್ ದಿನದಕ್ಕ ವೀಡಿಯೋ ಮಾಡ್ಕೊಂಡಿದ್ದೆ ಇನ್ನು ಮಗಳಿಗೆ ಒಂಚು ಕಾಯಿ ಕೂಯಿ ಕಾಯಿಂದು ಪೂರ ಬೋಡಲೆಗ ಡ್ರೆಸ್ಗೊಂದು ಕೊಟ್ಟು ಬೆಳ್ತಿಲ್ಲ ಹಾಡೋದು ಮಲ್ಪ ಅಲ್ಪ ಜಮ್ ಎರಡು ಉಂಡು ಅಂಚ ಅವು ಬೋರ್ಡು ಬಂದೆ ಅಲ್ಪ ಇಜ್ಜ ಅವು ಪೂರ ಖಾಲಿ ಆತನು ಮಲೆ ತಿಂದು ಖಾಲಿ ಆತನು ಅಂಚ ಇಟ್ಟು ಅವು ಬೋರ್ಡು ಬಂದಿಲ್ಲ ಅಲ್ಲ ಅಲ್ಪ ಸ್ಪ್ರಿಂಕ್ಲರ್ ಬಿಡ್ತಾರೆ ಅಂಚ ಪ್ಯಾರಪ್ಪಿಸಿದ ಆದಾಗುತ್ತೆ ನಾನು ವೀಡಿಯೋ ಮಲ್ಲಿ ತೊಂದಿಚ್ಚಿತ್ತೆ ದಯಪಂಡ ನಿನ್ನ ವೀಡಿಯೋದ ಫ್ರಂಟ್ ಕ್ಯಾಮರದ ವೀಡಿಯೋ ಕರೆಕ್ಟ್ ಬರೋದಿಲ್ಲ ಸ್ವಲ್ಪ ಪಂಡ ಬೂರ್ದು ಕ್ಯಾಮರಾ ಇಂಚೊಂಚೂರು ಕ್ರ್ಯಾಕ್ ದಂಚಾತು ನಂಚ ವೀಡಿಯೋ ಮಲ್ಬೇಡ ಅವನು ಇಜ್ಜೆ ಕಂಚ ವೀಡಿಯೋ ಮಲ್ತಾನೆ ಇಜ್ಜೆ ಅಮ್ಮ ಪೋಯಿದು ಮೇಡಮ್ನು ಮುಂಚೆ ಅಮ್ಮ ಪೋಯಿದು ದಾದಾ ಕೇ ದಾದಾ ಕೇಕುದೊಂಜು ನೆನಪು ಮಲೆ ಬರ್ಡೇ ಆಗ್ಬೇಕು ನಾನು ಅಮ್ಮನ ಬರ್ಡೇಗೆ ಲಂಚ್ ಕೇಕ್ ಆಗಿ ಅಮ್ಮನ ಬರ್ಡೇ ಉಂಟು ಲಂಚ್ ಐಕು ಕೇಕ್ ಬಾಬು ಕೇಕ್ ಕಟ್ ಅಂಟನಿಗೆ ಅಮ್ಮನ ಬರ್ಡೇಗ್ಲ ಅಮ್ಮ ಇಜ್ಜಿ ಕೇಕ್ ಕಟ್ ಅಂತೀರೆ ಬಾಪನಿ ಇಂಗ್ಲ ಬಂಗಾರಿ ಹಾಯ್ ಪಲ್ಲೆ ಫ್ರೆಂಡ್ಸ್ ಲಿಶು ಹೇಳ್ತಿದ್ವಿ ನಾನು ಲಿಶು ಇದು ಹಾಯ್ ಪಲ್ಲೆ ಹಾಯ್ ಫ್ರೆಂಡ್ಸ್ ಪಾತೇರು ಬರತ್ತೆ ಲಿಶು ಪಾತೇರು ಬರತ್ತಿತ್ತೆ ಒಂಜಿ ಪೊಟ್ಟು ಬೆಲ್ಟು ಓ ಡ್ರೆಸ್ದ ನೆಕ್ ಪಾಡೋಡಿಗೆ ಏನು ಪಾಡೊಂದು ಬಿದಾಡ್ದಾಳೆ ಅಂಚು ಪಾರ ಆಪುಜಿ ಮಂಗ ನಮ್ಮ ಸಂಧ್ಯಾ ಒಬ್ಬ ಬುಲಿಪ್ಪರೀರು ಪೋರ್ಚಿ ಬುಲಿಪ್ಪರು ನೀರು ಅಟ್ಟು ನೆತ್ತೆ ఇది హట్ట జోకులత ఈ జోకులు హట్టవాదిను అక్కలు పన్నంచ నమ్మకే నోడు ಹುಯ್ಯ ಉರಿ ಲೆಂತುಲೆ ಪಪ್ಪ ಮಗಳೇನು లంచుతులే అయితే మళ్ళీ దయట్టు ఈ పువ్వు ఆకుని సూపర్ ఉంది మేడం చెప్పలాడు లేరు పోయారంచి హాయ్ గౌరీ అల్పలిషున గౌరీల దాదా ಥೈ ದಾದೆ ಮಗಳು ಪೈ ಪೂಪಿ ಅದೇ ತುಯಿನ ಪೂರ ಬೋಡುಕ తెంచిపోవుందిలా మల్లిగే పురా ఉండు పోగుణ కూచోడికి
ಮೆಲ್ಲ ಇರು ಮೆಲ್ಲ. ದಾದ ಬೋಡು ದಾದು ಬೊಟ್ಟು ಬೊಟ್ಟುಂಡಾ ಅಮ್ಮಡು ಉಂಡದೆ ಬೊಟ್ಟು. ಆಂಟಿ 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 ಹಾಯ್. ನನ್ನ ಮಿಮ್ಮಿ ದಾಡಿ ಒಪ್ಪುನಿ ಮಿಮ್ಮಿ ದಾಡಿ ಇಂಕ್ಲೇಂದು ಅಂಡ್ ಮೇಡ್ ಪೂ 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 ಫುಲ್ ಕುಜಲ್ ಬರ್ತದೆ ಇತ್ತು ನಲ್ಲಿಗೆ ಹುಷಾರಿಜ್ಜಂದೆ ಜ್ವರ ಪೂರ ಬರ್ತದೆ. ಅಯ್ಯೋ ದೇವ ಅಂಚ ಬೊಕ್ಕ ಬ್ಲಾಗ್ ಮಲ್ಪುರ ಬೊಡ್ದು ಬಿಡಿಯನ್ ವಿಡಿಯೋನೇ ಬರ್ಚಿ ಬಂದು ಅಂಚ ಎಬ್ಬಕ್ಕೆ ಮುರಾಣಿ ಕುಜಲ್ ಪೂರ ತಿತ್ತನಿ ಅಲ್ಲ ಒಂದೇ ಮಸ್ತಿನ ಅಲ್ಲ ತನಿಗೆಲ್ಲ ತುಳಿ. ಕಪಿಲೆ ಲಿಶು ನಂಜಿ ಕಪಿಲೆ ಇತ್ತೆ ಕಲ್ತದಲ್ಲ ಅವಾಲು ಕಪಿಲೆ ಓಲ್ಲ ಲಿಶು ಅಲ್ಪನೇ. ಬಾಬಾ ಬಾಬಾ ಲಿಶು ಬಾಬಾ ಮಿಮ್ಮಿ ತೋಜಿ ಅಲ್ಲಿ ನೀನು ಬಾಬಾ ಮಿಮ್ಮಿ ಏನಿಜ್ಜಿಟ್ಟೆ ಅನ್ನ ಕ್ಯಾಮರಾಲ ಒಂಜಿ ಕಾರ್ಮ ಕುಚ್ಚಿ ದಾದೆ ಕುಚ್ಚಿ. ಪೋ ಗುಣ ಬಾರೋ ರಂಗ ಕೂಡಿ ಯಮುನಾ ತೀರದಲ್ಲಿ ಪೋ ಗುಣ ಬಾರೋ ರಂಗ ಕೂಡಿ ಯಮುನಾ ತೀರದಲ್ಲಿ ಪೋ ಗುಣ ಬಾರೋ ರಂಗ ಕೂಡಿ ಯಮುನಾ ತೀರದಲ್ಲಿ. ನಮಗೂ ದಾದ ಬಣ್ಣ ಒಂಜಿ ಪದ್ಯ ಒಂಜಿ ನಮಕ್ ನಾನು ಒಂಜಿ ಕೇಂಡನ ಕೈನೇ ಬರ್ತೀನಿ ಬಾಯಿಟಿ ಇಂಕೊಂಚ ಅಂಚೇನೆ ಅವ ಇತ್ತೇನ ಕೋಡೆನ ಮುರಣಿದಾನ ಈ ಪೋಪು ಪೋಗೋಣ ರಂಗನ ಪದ್ಯ ಕೇಂದೆ ಇತ್ತೆಂಕ ಹೂವೆ ಬಾಯಿಡ್ ಪೂಪಿಂದಿ ಅವನಿಗೆ ಬೂರ್ದಿಕ್ಕನ ಪೇಪರ್ಡ್ ಫ್ರಂಟ್ ಪೇಜ್ ಉಂಡು ದೇವಂಡ್ ಸಂಗೀತ ಕ್ರಿಸ್ಮಸ್ ಸೀಲು ಭಯಂಕರ ಅಪ್ ಟು 50% ಆಫ್ ಸ್ಮಾರ್ಟ್ ಫೋನ್ ಮಿತ್ತಿಗೆ 80% ಹಳೆ ಫೋನ್ಗಳು ಎಕ್ಸ್ಚೇಂಜ್ ಮಾಡಿದಾಗ 80%ಗೆ ಅದುಲೆ EMI ಪೂರ ಉಂಡು OnePlusಗೆ ಮೇಡಮ್ ತುಲೆ ಪುಲೋ ಒಂದು ಆಮ್ ತಿನ್ಪುನಿಗೆ ಅಮ್ಮ ಕೊರ್ನಿ ಆಮು ಆಂಡೆಂಕ್ಲೆಗೆ ಟೀಕ ಸುತ್ತದು ಲಾಸ್ಟಿಗೆ ಇಲ್ಲಾಗ ಪೋಂದುಲ್ಲ ನೀರು ದಾಡೆ ಪೋಡು ನಾಂಡು ಗಾಡೆ ಪೋಯ ತಿಡೀಕ ಪೋದಿಲ್ಲಾಗ ಒಂದುಲ್ಲ ಅಲ್ಪ ಎದುರು ದುರ್ಗೋಲ್ಲ ಲೆಂಚ ಪೋಪು ನನ್ನ ಹೆಂಗೆ ಗೊತ್ತಿಚ್ಚಿ ಪೋಯ್ ಮಗಳು ಪೋಯ್ ಡ್ಯಾಡಿನ ಲೆಪ್ಪುಗ ದುರ್ಗ ಹತ್ತಂಡ್ರೆ ಅವೇ ಪೊಯ್ ಮಲ್ಲ ಉಂತಿಯಲ್ಲ ಉಂಗ್ಲಿ ಸಾರು ಬೆಚ್ಚಮಂತಂದಲ್ಲಿ ಇನ್ನು ಶುಕ್ರವಾರ ತಾಂಚ ದೇವಸ್ಥಾನದ ಸಾರು ಎಲ್ಲಿಗ ಕಡೆದೀತೆ ಐಕೆ ಎಡ್ಡೆ ಹಾಪುಂದು ಸಾರು ಇಡ್ಲಿ ದಂಚ ಐಪುನು ಅಂಚ ಪೂರ ಬೇರೆ ಅಂಡ ಪಾತ್ರೆ ಪೂರ ತೆಕ್ಕು ದೀಯೆ ದಂದ ಕಡೆ ದೀತೆ ಇಶುಲ ಜೀದಲ್ ತುಳಸಿ ಕಟ್ಟರು ನೆಂಗು ಶುಕ್ರವಾರದ ಪಾಯಸ ನನ್ನ ಫೇವ್ರೇಟ್ ಪಾಯಸ ಗೋಧಿ ತತ್ತ ಪಾಯಸ ಅಂಚ ಹಿಂದಿ ನೋಡಿ ಬಂದೆತ್ತೀತು ಒಂಜಿ ಗ್ಲಾಸ್ ಬುಕ್ಕ ನಾನು ತುಳಸಿ ಕಟ್ಟದು ಕಾಂಡಿನಿತ ಬೇರೆ ಈತ ತುಳಸಿ ಉಂಡು ರಾಶಿ ಆಲ್ರೆಡಿ 11 ಗಂಟೆ ಅಂಡು ನಾನೇ ತುಳಸಿ ಕಟ್ಟೋಡು ನಾನು ಕಟ್ಟಣಿ മാല മൽപ്പരവ് ಬೇರೆ ಪರ ಪಾಪ ഇതിനെന്താണ് മേഡം തികച്ചും സവിശേഷം അമ്മയുടെ പാചകത്തിന്റെ ഓർമ്മകൾ നൽകുന്നത് ಸೊ ಫ್ರೆಂಡ್ಸ್ ತುಯ್ಯರತ ಏನಿತ್ತೇನೆ ಸಿಂಪಲ್ ಆಯ್ನ ಒಂಜಿ ವೀಡಿಯೋನು ಸೊ ಸುಮಾರು ದಿನದ ಬುಕ್ಕ ವೀಡಿಯೋ ಅಂತಂದಲ್ಲಿ ಸೊ ಏನಿತ್ತು ವೀಡಿಯೋ ಇಷ್ಟ ಪ್ಲೀಸ್ ಲೈಕ್ ಮಾಡ್ಪ್ಲೆ ಫ್ರೆಂಡ್ಸ್ ಅಂಚನೆ ಫಸ್ಟ್ ಟೈಮ್ ಏನೋ ವೀಡಿಯೋ ತೊಗೊಂಡಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬಾಯ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.